ಹಾಯ್ ಫ್ರೆಂಡ್ಸ್, ಇನಿ ಎಂಕುಲು ಫ್ಯಾಮಿಲಿ ಸಮೇತ ಕಾಪು ಬೀಚ್ ಪೋನುಲ್ಲ. ತುಲೆ ಎಂಕಲ ಬಬ್ಲು ತುಲೆ ಎತ್ತು ಖುಷಿ ಅಪ್ಪನ ಆಯ್ಗು ಪಿದೆ ಪೋಪುನ ಆಯ್ಗು ಗೊತ್ತಾಪುನು ತುಲೆ ಎತ್ತು ಖುಷಿ ತುಲೆ. ಬಾರಿ ಖುಷಿಯನ್ನು ಕುಲ್ಜೀರ ಮುರಣಿ ಲಂಕ್ಲು ಮುರಣಿ ಚಿಕ್ಕಮಂಗ್ಳೂರು ಪೋನಗಲ ಪರ್ದಿತ್ತ ಇಪ್ಪರ ಟೇಸ್ಟ್ ಅದ ಇಮ್ಮೆ ನಾರ್ಮಲ್ ಲೆಮನ್ ಸೋಡಾ ಪರೊಂದುಲ್ಲೆ. Bablu, Bablu, okay. Baba, mega engala Bablu ku bari jolly atu ninclear la. Undu. Indeed. ಎಂಕಲೊಂಜಿ ರೀಲ್ಸ್ ಆಂಡ್ ಐಟ್ ಅವೊಂಜಿ ಇತ್ತೆದೊಂಜಿ ಟ್ರೆಂಡಿಂಗ್ ಸಾಂಗ್ ಉಂಡತೆ ಐತ ಕೋಡೆ ಮಲ್ದಿತ್ತೆ ಸೇಮ್ ಅವೇ ಎನ್ನ ಮಗಡಲ ಪಂಡೆ ಅನ್ನ ಸೋನುಡಲ ಬಿಜ್ಜುಡಲ ಪಂಡೆ ನಮ್ಮ ಮೊಕ್ಕಲು ರಡ್ಡು ಜನಲ ಒಂಜೇಲ ಕಂದಿನ ಬ್ಲ್ಯಾಕ್ ದ ಡ್ರೆಸ್ ಬರ್ತೀರಿ ಅಂಚೆ ಮಿಡ್ಲ್ ಡ್ಯಾನ್ ಉಂತ್ವೆ ಪಂಡದು ಆತನ ಬಿಜ್ಜು ಪಂಡೆ ಯಾನ್ ರೆಕಾರ್ಡ್ ಮನ್ಪೇನು ನಿಕುಲು ಡ್ಯಾನ್ಸ್ ಮನ್ಪುಲೆಂದು ಐಡ್ದ ಕೊಂಜಿ ದೇವರೇ ಇಮ್ಮಿ ಅಕ್ಕುಲು ತುಪ್ಪೇರು ಮೊಕ್ಕಲು ತುಪ್ಪೇರು ಪಂಡದು ಲಾಸ್ಟ್ ಫೈನಲಿ ಮಂತೆ ಎಡ್ಡೆ ಮಂತೆ ಎನ್ನರ್ಲ ಎಡ್ಡೆ ಮಂತದೆ ಅದಮ್ಮೆ ಎಂಚ ಖುಷಿ ಅಂಡ ಅಪ್ಪಂಡ ಜನ ಸ್ಯಾಟಿಸ್ಫ್ಯಾಕ್ಷನ್ ಇಚ್ಚಿಗೆ ಗಾಂಡಲ ಒಂಜಿ ಶೋಕ್ ಮಂತೆ ದಯಪಂಡ ಮಸ್ತ್ ಜನಲ ಉಲ್ಲೆರತೆ ತುಲೆ ಮುಲ್ಪ ಪೂರ ಅಂಚ ಒಂಜಿ ಎಂಚಲ ಆಂಡ್
ಏಪಲ ಪಬ್ಲಿಕ್ ಎಲ್ಲ ಮನ್ಪುಡು ಅಪ್ಪಗಂಡ ನಮ್ಮ ಒಂಜಿ ಬಿಂದಸ ಅದು ಉಪ್ಪುಲಿ ಇಜಿನಾಡ ನರ್ವಸ್ ಮಂತ್ ಅಂದ್ಕೊಳ್ಳೋಣ ಆಪುದು ಅದಕ್ಕೋಸ್ಕರ ಅಂಚ ಫೈನಲಿ ಒಂಜಿ ರೀಲ್ಸ್ ಆನ್ ಬ್ಯೂಟಿಫುಲ್ ಕಾಪು ಬೀಚ್ ಸೂಪರ್ ಉಂಡದ ಭಾರಿ ಶುಕುನಿಕುಲು ಒಂದು ಮುಲ್ಪದ ಬೀಚ್ ಒಂತೆ ಕೈತ್ತಲು ಸೆರೆ ಬರ್ಕೊಂಡು ಕುಲೆಗೆ ಭಾರಿ ಶೋಕುಂಡು ಬರೋಡ ನಡತೋದು ಮಲ್ಲೇಜಿ ನೀರು ಬರ್ತನ ಚಂಗೆ ಅಣ್ಣ ಮಲ್ಲೇಜಿ ಮೇಲೆ ಬ್ಯಾಗ್ ತಿನ್ನೇವೆ ಒಂಜಿ ರೌಂಡ್ ಹೋಗುವ ತುಲೆ ಇಮ್ಮೆಗೆ ಎತ್ತು ಜಾಲಿ ಹಾಕೊಂಡು ತುಲೆ ಸ್ವಲ್ಪ ಪತ್ತೊಂದು ಪುನಗ ಖುಷಿ ಪುಣ ದಾಲ ಮನಿ ಪೂಜೆ ಪಲ್ನಕ್ಕೆ ಹೆಂಗಲ ಜುಟ್ಟು ಹೆಂಚುಂಡು ಬಬ್ಲುನ ಬಬ್ಲು ಆಯ್ತು ಬುಡುನೊಂಡತೆ ಇಡೀ ಪೊಯ್ಯಿ ಎಡ್ತಿರ್ಬೋದು ಇಡೀ ಮೇನ್ ಈಗ ಪೊಯ್ಯನೆ ಮಲ್ತು ಬಿತ್ತು ಬಿಡ್ತುಜಿ ಇನ್ನು ಕಾಪು ಬೀಚ್ ಬೈದ ಏಪಲ ಬೇತ ಕಡೆ ಬೀಚಿಗೆ ಹೋಗ್ತದೆ ಎಂಚಾಪು ನಾನು ಮೂನೊಂಥರ ಡಿಫ್ರೆಂಟ್ ಮೂಲು ನೀರಂತೆ ಕೈತ್ತಲುಂಡು ಮಿತ್ತುಂಡು ಭಾರಿ ಜಾಲಿ ಆಪುದು ಜಾಲಿಯೋ ಜಾಲಿ ಸಂಡೇ ಎಂಗೆ ಇಷ್ಟನೇ ಇಜ್ಜಿ ಚಾರ್ಮುರಿ ನಿಕ್ಲಿಗೆ ಇಷ್ಟ ಅದ ನಿಕ್ಕಲ ಡ್ಯಾಡಿಗಳ ಈ ಜನ ತಿನ್ಪು ನಾನು ಪೆಟ್ಟುಗಳ ಕಡಲೇಬೇಕು ನಾನು ಇದು ಹೆಚ್ಚಾಗುತ್ತೆ ಎಂಕುಂದು ಇಷ್ಟ ಕಡ್ಲೆ ಬೆಚ್ಚ ಬೆಚ್ಚ ಕಡ್ಲೆ ಅವಲ ಒಂದು ಬರ್ಸದ ಟೈಮ್ ಎಡ್ಡೆ ಹಾಕು ಮಾರೆ ಈ ಸೆಕೆದ ಟೈಮ್ ಬಕ್ಕಲ್ಲ ಬೆಚ್ಚ ಬೆಚ್ಚ ತಿಂದದ್ದು ಸುರುಕೆ ಮುಂಗು ಸೆಕೆಟ್ಟು ಸೈ ಒಂದು ಮಾರೆ ಅಂಚಾತನ ಅವಸ್ಥೆ ಈ ಮೇಟ್ಲ ಬರ್ಸಜ್ಜಿ ಮಾತ ಮೇಟ್ಲ ಒಂದು ಮುಗಾಲುಂಡು ಮಾರೆ ಬರ್ಸ ಬರ್ಪಿನ ಅಂದಾಜಿ ಅಜ್ಜಿ ಅಂಚಾತನ ಅವಸ್ಥೆ ಬನ್ನಿ ನೀವು ಸಹ ಬಿಸಿ ಬಿಸಿ ಕಡ್ಲೆ ತಿನ್ನಿ ಅದಮ್ಮೆ ಎಂಕಲ ಸೋನುಗ ಐಸ್ ಕ್ರೀಮ್ ಬೊಡ್ಚಿಗೆ ಚರ್ಮುರಿ ಬೊಡ್ಚಿಗೆ ಓಕೆನೆಲ್ಲ ಬೊಡ್ಚಿ ಬನ್ನಿ ಈ ಸೆಕೆದ ಟೈಮ್ ಗುಣ್ಣತೆ ಇದೇ ಬೆಸ್ಟ್ ಮಾರೆ ಒಂದು ಗೌಲ ತಿಂಕು ನನ್ನ ಬೊಡ್ಚಿ ನಾವು ನಾಸೆ ಗಂಜಿ ಕಡ್ಲೆದೆ ತೊಂಡೆ ಅವಳ ಬೆಚ್ಚ ಬೆಚ್ಚು ಉಂಡು ಮೇಂಜಿ ಕಡ್ಲೆದೆ ತೊಂದು ಇಮ್ಮೆತ್ತು ಸೋನು ಮೊಕ್ಕಲು ಒಂಜೆಲ್ಲ ಡ್ರೆಸ್ ಬಾರ್ದು ಕನ್ಫ್ಯೂಸ್ ಆಪುಂಡೆ ಬಿಜ್ಜೇರು ಸೋನು ಒಂಜೆಲ್ಲ ಡ್ರೆಸ್ ಬಾರ್ದು ಬ್ಲ್ಯಾಕ್ ಐತೆ ಗ್ಲಾಸ್ ಎಲ್ಲ ಆಯ್ಲ ಸೋನುಲ್ಲ ದಿತ್ತೊಂದಿ ಲೆನ್ಸ್ ಕಾಟುದ ಅವು ಆಯ್ಲ ಎಡ್ಡೆ ಸ್ಟೈಲ್ ತೋಜಿನದ ದಾದಮೆ ಏತು ಮೂಲೆಡು ದೀತೇರು ಮೇ ಕಾರನ್ನು ಏನ್ ಬರೋಡ ಅಂಚಿ ಅಥವಾ ಎದುರು ಕಾಣಪ್ಪ ಬಬ್ಲು ಏ ಬಬ್ಲು ಹಂಚಿ ಬಬ್ಲು ಆಂಡ್ ಎಂಕಲ್ ಒಂಜಿ ಇನ್ನಿತ್ತೊಂಜಿ ಸಂಡೆದೊಂಜಿ ಬೀಚ್ದೊಂಜಿ ಸವಾರಿಯ ಆಂಡ್ ಕಾಪು ಬೀಚ್ಗೆ ಪೂರ ಬೀಚ್ಲ ತುಯ್ಯನ ಒಂದು ಸಾಧಾರಣ ಕುಡ್ಲಾಡಿತ್ತಿನ ಮುರಾಣೆರ ಮರ ಅಂತೆ ಬೀಚ್ ಮುಟ್ಟ ಬೋತ ಏತು 100 ಕಿಲೋಮೀಟರ್ ಅದಮ್ಮೆ ಬಿಜ್ಜು ಅವು ಆತ ಕ್ರೇಜಿ ಲಾಂಗ್ ಪೋತ ಆಂಡ ಇಂಚಿಗೆ ಈ ಸೈಡ್ಗೆ ಅಲ್ಲೇ ಇಂಚಿ ಬೇರೆ ಹೀವಿಗೆ ಪೋಲಿಗೆ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು ಹ್ಯಾಪಿ ಸಂಡೇ ಸೋನು ಬಾಯ್ ಮಾಡು ಬಾಯ್ ಬಾಯ್ ಎಸ್ ಬಾಯ್